ಇವರು ಆದರ್ಶಪ್ರಾಯ. ಬಹು ವರ್ಷಗಳು ಅಂತ ಹೇಳಿದ್ರೆ 50ನೇ ವರ್ಷದ 60ನೇ ವರ್ಷದ ವಿವಾಹ ವಾರ್ಷಿಕೋತ್ಸವದ ಸಂಭ್ರಮವನ್ನು ನಾವು ನೋಡಿದ್ದೇವೆ. ಇದು 70ನೇ ವರ್ಷದ ವಿವಾಹ ವಾರ್ಷಿಕೋತ್ಸವದ ಸಂಭ್ರಮ. ಎರಡೆರಡು ಗ್ರಾಮ ಪಂಚಾಯತ್ಗಳಲ್ಲಿ ಅಧ್ಯಕ್ಷರಾಗಿದ್ದವರು, ಸೊಸೈಟಿಗಳಲ್ಲಿ ನಿರ್ದೇಶಕರಾಗಿ, ಅಧ್ಯಕ್ಷರಾಗಿ ವಿವಿಧ ಹುದ್ದೆಗಳನ್ನು ನಿರ್ವಹಿಸಿದವರು, ತಮ್ಮ ಸಮಾಜದ ಸಂಘಗಳಲ್ಲಿ ತಮ್ಮನ್ನು ತಾವು ಗುರುತಿಸಿಕೊಂಡವರು, ಸಮಾಜಮುಖಿಯಾಗಿ ಕೆಲಸ ಮಾಡಿದವರು ಜನಾರ್ದನ್ ಅವರು ಮತ್ತು ಅವರ ಮಡದಿ ಕಮಲಾವತಿ ಅವರು ಇಬ್ಬರು ಕೂಡ ನಮ್ಮ ಜೊತೆಗಿದ್ದಾರೆ. 70ನೇ ವರ್ಷದ ವಿವಾಹ ವಾರ್ಷಿಕೋತ್ಸವದ ಸಂಭ್ರಮದಲ್ಲಿದ್ದಾರೆ. ಅದ್ಭುತವಾದಂತಹ ಕಾರ್ಯಕ್ರಮ ಆಗಿದೆ. ಇಬ್ಬರಿಗೂ ಕೂಡ ಅಭಿನಂದನೆಗಳು. ಈಗ ಸರ್ ನಮಸ್ತೆ, ಹೇಗಿದ್ದೀರಿ? ಈಗ ಆರೋಗ್ಯವಾಗಿದ್ದೇನೆ, ತೊಂದರೆ ಇಲ್ಲ, ಆರೋಗ್ಯವಾಗಿದ್ದೇನೆ. ನನ್ನ 70 ವರ್ಷ ಕಾರ್ಯಕ್ರಮ ಆಯಿತು, ಮಕ್ಕಳೆಲ್ಲ ಮಾಡಿದ್ದಾರೆ. ಅದು ಒಳ್ಳೆ ರೀತಿಯಿಂದ ಆಗಿದೆ. ಎಲ್ಲ ಹೆಚ್ಚು ಜನರಿಗೆ ಕೂಡುವಿಕೆಯಿಂದ ಎಲ್ಲ ಆಗಿದೆ. ಎಂಚನ ಮಕ್ಕೋ ಹೇಗಾಯ್ತು ನಿನ್ನೆ? ಬಾರಿ ಎಡ್ಡಾಣ ಜೋಕ್ಲು ಪೂರ ಮಲ್ತೇರು. ಬಾರಿ ನೆಮ್ಮದಿ ಆಣಂಗೆ ಖುಷಿ ಆಂಡು, ಬಾರಿ ಖುಷಿ ಆಂಡು. ಇತ ಕೋಡೆದ ಮದಿಮಾಲಿರು ಕೋಡೆ ಎಂಚೇತಂದು ಕೂಡ ಬಾರಿ ಶೋಕಿತ್ತಂಡು. ಎಡ್ಡ ಸೀರೆ ಮಾತ ತುತ್ತೆ ಮಾತ ಜೋಕ್ಲು ಮಾತ ಇಪ್ಪನ ಬಾರಿ ಖುಷಿ ಆಣಂಗೆ ಸಂತೋಷ ಆಂಡು. ಸಂತೋಷ ಆಂಡು. ಪುಲ್ಯಾರ್ಲು ಮಗಲಾರ್ಲು ಮರ್ಮಾರ್ಲು ಪೂರ ಇತ್ತೇರು, ಮಾತೇರ್ಲೈತೇರು. ಬಾರಿ ಖುಷಿ ಆಂಡು. ಸಂಬಂಧ ದಾಖಲೈತೇರು ಪೂರ ಮಾತ ಬಾರಿ ಖುಷಿ ಆಣಂಗೆ ಬತ್ತನಾಕಿ ಪೂರ. ಮದಿಮೆ ಎಂಚ ಕೋಡೆದ ಮದಿಮೆದ ಆ ದಿನದ ಬಗ್ಗೆ ದಾದಾನ್ ಪದ ಕಾರ್ಯಕ್ರಮ ಎಡ್ಡ ಆಯ್ತದೆ. ಪೂರ ಜೋಕ್ಲೆ ಮಲ್ತನ ಕಾರ್ಯಕ್ರಮ ಎಂಕಲ್ ಮಲ್ತನ 55ನೇ ವರ್ಷದ ಮಲ್ತದ, 50ನೇ ಮಧ್ಯಮದ ವರ್ಷದ ಮಲ್ತದ. ಅವು ಯಾರ್ದಂದ್ರೆ ಒಂದು ಬೊಡ್ತಿನ ಪಂಡ ಎರಡು ಜೋಕ್ಲು ಅಕಲೆ ಖರ್ಚು ಮಲ್ತದೆ. ಒಂದು ಮಲ್ಪುಗ 70 ವರ್ಷ ಕಾರ್ಯಕ್ರಮ ಮಲ್ಪುಗ ಪಂಡದ ಅಕಲೆ ಮಲ್ತೀರಿ. ಭಾರಿ ಅದ್ದೂರಿ ಕಾರ್ಯಕ್ರಮ ಆತದೆ ಅದ್ದೂರಿ ಅದ. ಅಮ್ಮ ಎಲ್ಪ ವರ್ಷದ ದುಂಬುದ ಮದ್ಮೆದ ದಿನ ನೆನಪು ಮಲ್ಪನಂದಾಂಡ ಎಂಚೇತಂದು ಅಪಘಾತ ಜನಂಗ್ಲಿ ಮಾತಾರಿಲ್ಲ ಪಂತಿಜ ಒಂಜಿ ಅರ್ಧ ಜನಕ್ಕೆ ಪಂತನ ಕೆಲವು ದಕ್ಲೆ ಪಂತಿಜಿ ಅಂಚದಂತ ಬೇಜಾರೈತನಗ್ಲಿ ಪಂತಿಜೇರು ಅಂದು ಇತ್ತದಕ್ಲಿಗೆ ಈ ಸರ್ತಿ ಪೂರ ಮಾತೆರೆಲ್ಲ ಅಂತ ಮಾತೆರೆಲ್ಲ ಬಸ್ತೀರು. ಕುಟುಂಬ ಎನ್ನ ಕುಟುಂಬದಕ್ಲ ಅರ್ನ ಕುಟುಂಬದಕ್ಲ ನೆಲಗರ ತಕ್ಲ ಮಾತೆರೆಲ್ಲ ಬಸ್ತೀರು. ಎಂಕ್ಲಿ ಬಾರಿ ಖುಷಿ ಆಂಡು ಅಗ್ಲಿ ಬತ್ತನ ಜನವತ್ತನ ಬಾರಿ ಖುಷಿ ಆಂಡು. ಸರ್ 70ನೇ ವರ್ಷದ ದುಂಬುದ ಮದ್ಮೆದ ದಿನ ನೆನಪು ಅಂತಲೇ ನೆನಪು 70 ವರ್ಷ ದುಂಬುದ ಎಂಕ್ಲಿಗೆ ನೆನಪಾಪುಜಿ. ಅಪ್ಪಾಗ ಕಾರ್ಯಕ್ರಮ ಇತ್ತು ನೆರಡ ಮತ್ತು ಈ ರಾಜಕೀಯ ಮತ್ತೆ ಇತ್ತೇನೆ. ಅಪ್ಪಾಗ ಈ ಸೊಸೈಟಿ ಪಂಚಾಯತ್ ಅವು ಮತ್ತೆ ಇತ್ತೇನೆ. ಮತ್ತೆ ಕಾರ್ಯಕ್ರಮ ಇದ್ದೇನೆ. ಹೆಚ್ಚಿನ ಜನಗಳು ಪಂದ್ರ ಪೋತಿಯ ಸಂಬಂಧಕ್ಲೆ ಮತ್ತೆ ಪಂದ್ರ ಪೋತಿಯ ಅಂದಾಜು ಜನಕ್ಲೆ ಪಂತ ಬರ್ತದೆ. ಎಡ್ಡಾತನ ಕಾರ್ಯಕ್ರಮ ಅಪ್ಪಗೆಲ್ಲ ಎಡ್ಡಾತನ ಇತ್ತೆ ದುಂಬುದ ಮದ್ಮೆಗ್ಲ ಇತ್ತೆ ಜೋಕುಲ್ನ ಮದ್ಮೆ ಮಲ್ದಾರು, ಪುಲ್ಲಿಯರ್ಲಿನ ಮದ್ಮೆ ಮಲ್ದಾರು, ಪೂರ ಗೌಜಿಡ್ ಆದು ಪೋತುಂಡು. ಇತ್ತೆ ನಿಖಲ್ನ ಮದ್ಮೆಗ್ಲ, ನಿಖಲ್ನ ಜೋಕುಲ್ನ ಮದ್ಮೆಗ್ಲ, ನಿಖಲ್ನ ಪುಲ್ಲಿಯರ್ಲಿನ ಮದ್ಮೆಗ್ಲ ದಾಯ್ತ ವ್ಯತ್ಯಾಸ. ಎಂಕಲ್ನ ಮದ್ಮೆ ಬಾರಿ ಎಲ್ಲಿ ಆತನ ಇಲ್ಲಲೇ ಆತನ ಪಂಜರದ ಇಲ್ಲಲೇ ಆತನ ಮನೆಟ್ಟುಕೊಳ್ಳುದು ಎಂಕ್ಲಿಗೆ ದಾರ ಆಯ್ತನ ಆಚಾರ ಅಂಟೆ ಗೋಧುಳಿಗೆ ಬಯ್ಯ ಮನೆಟ್ಟುಕೊಳ್ಳುದನ ಕುಚ್ಚಿಡ್ಕೊಳ್ಳುದ ಎನ್ನ ಮುಗ್ಗದ ಸಮಾಲ ಪೂರ ಇತ್ತೇರು. ಸಂಬಂಧ ದಾಖಲೈತೇರು ನೆರಗರ ದಾಖಲೈತೇರು. ಮನೆಟ್ಟುಕೊಳ್ಳುದು ಎಂಕ್ಲಿ ದಾರ ಆಯ್ತನ ಪಂಜ ಅಪಗ ದುಂಬುದ ಕುರ್ಚಿಜ್ಜಿ ಅಪ್ಪ ಮನೆಟ್ಟುಕೊಳ್ಳುದು ದಾರ ಮನೆ ಎಡ್ಡೆನ ಕುರ್ಚಿ ಎಡ್ಡೆನ ಕುರ್ಚಿ ಎಡ್ಡೆ ಅಪಗದ ಕಾಲ ಮಂಚ ಮನೆ ಅಪಗದಾಲ ಮನೆಟ್ಟೆಗೊಳ್ಳುದು ದಾರ ಆಯ್ತನ ಪಂಜರದ ಇಲ್ಲಲೆ ಬೇರ್ನ ಅಮ್ಮೇರು ಪೂರ ಇತ್ತೇರು. ಅಪ್ಪ ಇತ್ತೇರು ಮುಗ್ಗದ ಸಂಬಂಧಕ್ಲು ಪೂರ ಇತ್ತೇರು. ಮುಗ ಗುತ್ತದಾಕ್ಲಿ ಮುಗ ಎಂಕಲ್ನ ಸಂಬಂಧದಾಕ್ಲ ಇತ್ತೇರು. ಬಾರಿ ಗೌಜಿ ಆತನ ವೈಕ ಮಾತದ ಇದು ಬಾರಿ ಗೌಜಿ ಬ್ಯಾಂಡ್ ಅವು ಒಂದು ಗೌಜಿ ಅಂತೀರು. ಡಿಬ್ಬನಗ್ಲ ಎಂಕ್ಲ ಬ್ಯಾಂಡ್ ಅಕ್ಲ ಬ್ಯಾಂಡ್ ಬಾರಿ ಗೌಜಿ ಅಂತೀರು. ಇತ್ತೆ ಈರ್ನ ಕೇನ್ವೆ ಸರ್ ನಿಖಲ್ನೆಲ್ಲ ಎಂಚೈತಂದು ಮದ್ರಿಂಗ್ ಪೂರ ಬಾರಿ ಗೌಜಿ ಇತ್ತನ ಅಪ್ಪ ಡಿಜೆ ಇತ್ತನ ಡಿಜೆ ಅಗತ್ಯನೇ ಬಕ್ಕಲ್ಲ ಡಿಜೆ ಮದ್ದರಿಂಗಿ ಅಗತ್ಯ ಉಂಡ. ಮದ್ಮೆದ ಕಾರ್ಯಕ್ರಮ ಒಣಸ್ ಮತ್ತೆ ಕೊರ್ಪುಂಡು ಉಂದುದೇ ಈ ಮದ್ದರಿಂಗಿ ಉಂಡು ಪಾಪದಗಳ ನಷ್ಟ ಲಾಸ್ ಅತ್ತ ಹಿಡಿದು ಮದ್ದರಿಂಗಿ ಒಂದು ಮದ್ಮೆನೆ ಐಟಿ ಗೌಜಿ ಮಾಡ್ಪುಡ ಒಣಸ್ಕೊರುಡು ಅವು ಮುಗುರುಡು ಮಾತು ಈರ್ನ ಮದ್ಮೆದ ದಿನಕ್ ಇದು ಯಾರು ಅಂತ ಪಂಡೇರು ಈರು
ಮನೆಟ್ ಪೂರ ಕುಲ್ಲುದು ಅಪಗದ ಒಂಜಿ ದಾರೆ ಮೈಪುನು ಅವು ಪೂರ ಅವು ಸರಿ ದುಂಬುಡು ಮತ್ತ ಕುರ್ಚಿ ಜಾಂಡು ಪೂರ ಮನೆಟ್ಟೆ ವ್ಯವಹಾರ ದುಂಬುದಕ್ಕೆಲ್ಲ ಮಾತ ಕುರ್ಚಿಗೆ ಕಮ್ಮಿ ಪೂರ ಮನೆಟ್ಟೆ ಕೊಳ್ಳೋಣ ಅವೇ ಕಾರ್ಯಕ್ರಮ ಮನೆಟ್ಟೆ ಕೊಳ್ಳೋಣ ದಾರೆ ಮೈಪುನ ಅವು ಮತ್ತೆ ಇತ್ತೇನೆ ದುಂಬದಕ್ಕೆಲ್ಲ ಕ್ರಮ ಎಂಕಲ್ ಅಮ್ಮೆರು ಅಜ್ಜರು ಮತ್ತೆ ಇಪ್ಪನಾಗ ಅಂಚೆ ಇತ್ತೇನೆ ಐನೇ ಮಲ್ ತೊಂತೇನೆ ಅಂಚೆ ಎಂಕ್ಲಿಗೆಲ್ಲ ಮದುವೆ ಆನಾಗ ಮಣ್ಣೆಟ್ಟೆ ಮದ್ಮೆ ಮಲ್ತೇರೆ ಅಮ್ಮೆರ್ನಾಗ ಮತ್ತೆ ಅಪ್ಪನ ಪಪ್ಪನಾಗ ಮತ್ತೆ ಇಪ್ಪನಾಗ ಮನೆಟ್ಟೆಗಳು ದಾರೆ ಮಾಡ್ತೇವೆ ಈರ್ನ ದಿಬ್ಬನ ಬತ್ತನ ಇಂಚ ಅಮ್ಮ ಇರಡಕ್ಕೇನುವೆ ಈರ್ನ ದಿಬ್ಬನ ಬತ್ತನ ಇಂಚ ದಿಬ್ಬನ ಎಂಕ್ಲ ಮಾತ್ರ ಒಂಜಿ ಮದ್ವೆ ಆದ್ಮೇಲೆ ಕಾರ್ಡ್ ಬತ್ತನ ಬೊಕ ಪೂರ ಗಾಡಿಡ್ ಬತ್ತನ ಬೋರಿ ಗಾಡಿಡ್ ಬೋರಿ ಗಾಡಿ ಆತನ ಎಂಕ್ಲ ಒಂಜಿ ಕಾರು ಎಂಕ್ಲೇನ ಇತ್ತನ ಮದ್ವೆ ಆದ್ಮೇಲೆ ಎಲ್ಪ ವರ್ಷ ದುಂಬುದ ಕತೆ ದುಂಬುದ ಕಾರ್ಡ್ ಎಂಕ್ಲು ಮಾತ್ರ ಮದ್ಮೇಲೆ ಮಾತ್ರ ಬತ್ತನ ಅವಾಗ ಕಾರ್ ಮಾತ್ರ ಏರೆಗ್ಲ ಇತ್ತಿಜಿ ಬೋರಿ ಗಾಡಿ ಬೋರಿದ ಗಾಡಿ ಬತ್ತೇರಿ ಅಲ್ಪ ಎನ್ನ ಇಲ್ಲಲದು ಕಾರಂದೂರದು ಬುಕ್ಕದಾಯ್ತ ಮುಲ್ಪ ಮುಲು ಬಾರಿ ಗವಜಿ ಇತ್ತು ಮೈಕ್ ಅದಿತೇರು ಬ್ಯಾಂಡ್ ಎಂಕ್ಲಲ್ಲ ಬ್ಯಾಂಡ್ ಇತ್ತು ಅಕ್ಲಲ್ಲ ಬ್ಯಾಂಡ್ ಇತ್ತು ಮೈಕ್ ಅದಿತೇರು ಮುಲ್ಪ ಬಾರಿ ಗವಜಿ ಮಲ್ತೇರು ಪಂಜಿರೆಲ್ದು ಗಂಡ ಇಲ್ಲಲ್ಲ ಮುಖದಾಯ್ತ ದಿಬ್ಬನ ಎದ್ಕೊಂಡು ಉಲಾಯಿ ಹೋಯ್ರು ಮುಗ್ಗದ ಅಕ್ಲ ಮಸ್ತ್ ಇತ್ತೇರು ಮುಗ್ಗದ ಅಪ್ಪಗನೆ ಕಾರ್ಡ್ ಬತ್ತದ ನೀ ಅಂದು ಅಪ್ಪಗನೆ ಗಾಟ ಅಪ್ಪಗನೆ ಆರು ಕಾರ್ಡ್ ಬರ್ತೇವೆ ಕಾರ್ಡ್ ಬರ್ತೇವೆ ಇಲ್ಲ ಮತ್ತೆ ಎಂಕಲ್ನ ಇಲ್ಲ ಮತ್ತೆ ಕಾರ್ ಹೋಗಿ ಡಿಬ್ಬ ನಾವು ಮೈಕ್ ಮತ್ತೆ ಆಯ್ತು ಗೌಜಿ ಮತ್ತೆ ಅಂಕಲ್ ಅಕ್ಕಲ್ಲ ಡಿಬ್ಬನ ಬಂದಾಗ ಬ್ಯಾಂಡ್ ಗೌಜಿ ಗೌಡೆ ಹೋಗ್ತೇವೆ ಕಾರ್ಡೆ ಬರ್ತೇವೆ ಬೇರೆ ಒಂಜಿ ಕಾರ್ ಬರ್ತೇವೆ ಗಾಡಿ ನಡ್ತದೆ ಮತ್ತೆ ಬರ್ತೇವೆ ಅವು ಮುಟ್ಟ ಮೂಜಿ ಮೈಯಿಂದ ಅಂತರ ಹೊಡಿತಾನೆ ಅಂತ ಬರ್ತೇವೆ ಅಂತ ಎಡ್ಡೆ ರೀತಿ ಆತದೆ ಐಡ್ದು ಬುಕ್ಕ ಈರೆಗ್ ಎಂಚ ಆರು ಸಾತ್ ಕೊರ್ನಿ ಎಡ್ದು ಬುಕ್ಕ ಇರು ಸುಮಾರು ಅಧ್ಯಕ್ಷರು ಒಬ್ರು ಆಯ್ದಾರ ಏತ್ ಎಂಚ ಸಾತ್ ಕೊರಿಯರ ಯಾರು ಪಂಡಿಜರ ಇರು ಪೂರ ಅಧ್ಯಕ್ಷರು ಅಂತ ಎಂಕೇಪ ಟೈಮ್ ಕೊರ್ಪನ ಇತ್ತೆ ಮಾತ ಅವೇ ಅನ್ಪನಿಗೆ ಅಂಜನಕ್ಲಿಗೆ ಪುಂಜನಗ್ಲ ಬಗ್ಗೆ ಹೇಳ್ದತ್ತ ರಾತ್ರಿ ಒಂಜಿ ಗಂಟೆಗೆ ಈತ ಗಂಟೆಗೆ ಒಂದು 10 ಗಂಟೆಗೆ 11 ಗಂಟೆಗೆ ಟೈಮ್ ಕೊಡ್ಪೇರು 11 ಗಂಟೆಗೆ ಟೈಮ್ ಕೊಡ್ಪೇರು 12 ಗಂಟೆ ಮಧ್ಯೆ ಅಧ್ಯಕ್ಷ ಸ್ಥಾನ ಬೇಲೆ ಮತ್ತೆ ಮುಗಿಯುಂಡು ಮುಖ 12 ಗಂಟೆಗೆ ಇಲ್ಲಡೆ ಬರ್ಪ ಇಲ್ಲಡೆ ಕೃಷಿ ಬೇಲೆ ಮತ್ತೆ ತೂಪ ಕೂಡ ಕಾರ್ಯಕ್ರಮ ಇತ್ತರೇ ಆಕಳಿಗೆ ಕೆಲಸಕ್ಕೆ ಪಂಡದು ಪೋಪ ಪಿರ ಬೈಯಾಡು ಬರ್ಪ ರಾತ್ರಿ ಕಾರ್ಯಕ್ರಮ ಕಮ್ಮಿ ಅಮ್ಮ ಎಂಚ ಬೇರೆ ಫುಲ್ಲು ಸಮಾಜದೊಟ್ಟಿಗಿತ್ತೇರು ಈರು ಏತ್ ಜನ ಜೋಕ್ಲೇನ್ ಪೂರ ಎಂಚ ಸಾಂಕಿನಿ ಜೋಕ್ಲೆ ಇಲ್ಲಲ್ಲಿ ಪೂರ ಬೇದನ ಮಾತೆರನ್ನ ಆಸ್ಪತ್ರೆ ಆಸ್ಪತ್ರೆ ಬೆದ್ದಿ ಇಲ್ಲ ನರ್ಸಿಂಗ್ ಬರಾಂಡು ಇಲ್ಲ ಒಂತೆ ಮೂಲ ಬೇದನ ಒಂತೆನ ಅಪ್ಪ ಇಲ್ಲ ಬೇದನ 2 ಜನ ಅಂಚ ಎಂಕ್ಲ ತೊಂದರೆ ಮಾಮಿ ಐತಿದ್ದಿ ಬಾರಿ ಎಡ್ಡೆ ಐತೇರನ್ನ ಅಂಚೆ ಮೂಲೆ ಬೆದ್ದನ ಬಾಳ ತೊಂದರೆ ಆಚೆ ಪೊರ್ಲು ತೂತೇರು ನನ್ನ ಕಂಡನಿಲ್ಲ ಬಾರಿ ಪೊರ್ಲು ತೂತೇರು ಮಾಮಿ ಸಮಾಲೆ ಎನ್ನ ಮೈತಿದ್ಯಾರ್ಲು ಮತ್ತೆ ಪೊರ್ಲು ತೂತೇರು ಬಾರಿ ಪೊರ್ಲು ತೂತೇರು ಎನ್ನ ಜೋಕ್ಲೇನ ಅಕ್ಲೇ ತೂತೇರು ಏನು ಅಪ್ಪ ಇಲ್ಲಾಡು ಪೋಂಡಲ ಜೋಕ್ಲೇನ ಮೂಲೆ ಬಿಡ್ತು ಹೋಪಿದೆ ಅಕ್ಲಿ ಪೊರ್ಲು ತೂಪಿದೆ ಆಯ್ತು ದಾಳ ಏನಕ್ಕೆ ತೊಂದರೆ ಐತಿ ಮತ್ತೆ 20 ಜನ ಇತ್ತ ಇರುವಲ್ಲ 25 ಜನ ಜಾಸ್ತಿ ಇತ್ತೇರು ಮೈತಿದ್ಯಾರ್ಲ ಜೋಕ್ಲು ಮರ್ಮಲನ ಜೋಕ್ಲು ಅಕ್ಲು ಮಕ್ಳು ಮಸ್ತ್ ಜನ ಇತ್ತೇರು ಬುಕ್ಕ ಮದ್ಮೆ ಆಲ್ತಕೋರ್ನ ಪೂರ ಎಂಕ್ಲೆ ಅಕ್ಲೇನು ಪೂರ ಮದ್ಮೆ ಆಲ್ತಕೋರ್ನ ಮರ್ಮಲ ಇರ್ಲೇನು ತಂಗಡಿ ಇರ್ಲೇನು ಮೆಗ್ಗ್ಯಾನ ಅಕ್ಲಿಗೆ ಪೂರ ಮದ್ಮೆ ಆಲ್ತನ ಎಂಕ್ಲೆ ಪೂರ ಮದ್ಮೆ ಆಲ್ತದ ಬೊಕ್ಕ ಇಡೆ ಬರ್ತಾನ ಇತ್ತೆ ತುಲೆ ದುಂಬು ಪೂರ ಇರುವ ಜನ ಒಂಜಿ ಇಲ್ಲಲು ಇತ್ತೆ 2-3 ಜನ ಎಂಚ ಇತ್ತೆಂಚ ಆಪುಂಡು ರೆಡೇ ಜನ ಇಪ್ಪ ನಮ್ಮದು ಹೊರಬೇರೆ ರೆಡೇ ಜನ ಇಪ್ಪ ಅಥವಾ ಮಧ್ಯಾಹ್ನ ಊಟ ಕೆಲಸಕ್ಕೆ ಹೋದಾಗ ಪೊಂಜೆ ಬರ್ಕೊಂಡು ಅದೆಲ್ಲ ಕೆಲಸ ಮಾಡ್ಕೊಂಡು ಗಂಜಿ ಮಾಡ್ಕೊಂಡು ಪೋಪುಂಡು ಬುಕ್ಕ ಕೊರಣೆ ಇಪ್ಪುಂಡು ಅದ ಬೇಲೆ ದಲಂಡ ಮಗನಗಲ ಬೇಲೆ ಐತಾನೆ ನಾನು ಮಲ್ಪವೆ ಅವು ಒಂದು ಪುಸ್ತಕ ಉಂಡು ಆ ಪುಸ್ತಕ ದುಡ್ಡು ಕೊರ್ನೆ ಮಾತ್ರ ಬರೆದೀಪ ಬತ್ತು ತಿಂಗಳು ಕೊರ ಬರ್ತದೆ ಕೊರ್ದು ಹೋಗ್ತೇವೆ ಮಗೆ ಆಯನ ಜಮೀನು ಮತ್ತೆ ಯಾನೇ ತೋನು ಇತ್ತೆ ದುಂಬು ಪೂರ ಇರುವ ಜನ ಇತ್ತನಾಗ ಎಂಚೈತ ನಮ್ಮ ಇಲ್ಲಿ ಬಾರಿ ಗವಜಿ ಬಾರಿ ಖುಷಿ ಆತುಂಡು ಎಂಗ ಬಾರ ಇಡೆ ಬರ ಮನಸ್ಸು ಇದ್ದಿದ್ದಿ ಬುಲ್ತದೆ ಸುಮಾರು ಇದೆ ಬುಲ್ತದೆ ಬುಕ್ಕ ಮೂಲು ತೋಟ ಐತಾರ ಆತ ಐಕೆ ಬೇಜಾರು ಆಲ್ಪುರ್ರಿ ಈ ಪೋಂದು ಬರೋದು ಇಪ್ಪುಲ ಮಂಡೇರಿ ಮಾಮಿಲ ಅಕ್ಕಲ ಗೀತೆಲೇನೆ ಪಾಪ ಬುಕ್ಕ ಬತ್ತ ಇದೆ ಒಟ್ಟು ಜನ ಇಪ್ಪನಾಗ ಅಲ್ತದೆ ಬರ್ರ ಬೇಜಾರು ಒಟ್ಟಿಗೆ ಇತ್ತನತ್ತ ಅಪ್ಪದಲ್ಲಿ ಮೂಲಿತ ಕಮ್ಮಿ ಜನ ಅಂತ ಯಾನ್ಲ ಇಪ್ಪು ಜನ ಅವು ಸರಿ ಆಗ್ತದೆ ಒಟ್ಟಿಗೆ ಜನ ನಲ್ಪಣೆ ಎಡ್ಡೆ ಕುಟುಂಬ ಎಡ್ಡೆ ಕೂಡು ಕುಟುಂಬ ಎಡ್ಡೆ
ಬಾರಿ ಪೊರ್ಲು ಓದ್ತೀರಿ ಮಾಮಿ ಮೈತಿದೆಲ್ಲ ಮರ ಪೊರ್ಲು ಇತ್ತೆಲಾಕ್ಲೆ ನೆಪ್ಪುಂಡು ಮರತ್ತಿಜಾಕ್ಲೆ ಇತ್ತೆಲ ನೆಪ್ಪುಂಡು ಮರತ್ತಿಜಿ ಹಾ ಕೋಡೆ ಮಾತ ಪಂಡೆ ಇರತ್ತೆ ಪೂರ ಬರ ಇತ್ತೆ ಈರೆಗೆ ಏತು ವರ್ಷ ನನಗೆ ಇಷ್ಟೇ ವರ್ಷ 90 ವರ್ಷ ಬಿಟ್ಟು 90 ಅಮ್ಮಗ 2 ವರ್ಷ 87 88 ಅದೇ ಇತ್ತೆ ಅಮ್ಮ ನಿಖಿಲ್ನ ಈ ಸಂಸಾರದ ಗುಟ್ಟು ಎಲ್ಪ ವರ್ಷ ಒಟ್ಟೊಟ್ಟುಗು ಒಂಜಿ ಸುಖ ಸಂಸಾರದ ಗುಟ್ಟು ಏರಿತೆ ಐಕ್ ಬೇರೆ ಕಾರಣನ ಈರ್ ಕಾರಣನ ಕಾರ್ಯಕ್ರಮ ಮಾಡ್ತಾರ ಅತ್ತು ನಿಖಿಲ್ ಎಲ್ಪ ವರ್ಷ ಇಂಚನೆ ಇಪ್ಪೆರೆ ಒಂಜಿ ಒಟ್ಟುಗು ಪ್ರೀತಿ ದಿಪ್ಪೆರೆ ಎಂಕ್ಲಾನೆ ಮುಲ್ಪ ತೋಟ ದೀತಾರತ ಐನು ತೂವರ ಹೊಡೆದ ಎಂಕ್ಲು ಮುಲ್ಪ ಕುಲ್ಲಿನ ತೋಟ ಪೂರ ಉಂಡ ಎಂಕ್ಲೆ ದಿನ ಅಲ್ಪ ಬಾರಿ ಅಕ್ಲು ಎನ್ನ ಕಂಡ ಇಲ್ಲ ಅಕ್ಲು ಪೂಪುನ ಬೊರ್ಚಿ ಅಂಡಿರು ಎಂಕ್ಲು ಮುಲ್ಪ ತೋಟ ದಿತ್ತ ಎಂಕ್ಲು ಇರೆಗೆ ಬರ್ಪ ಅಂಡು ಬುಕ್ಕ ಬತ್ತ ಬಾರಿ ಬೇಜಾರ್ಡೆ ಆತನ ಎಂಕ್ ತೋಟ ಮಾತಾಡಿದ್ದೀರಿ ಇಲ್ಲಿ ಗಟ್ಯ ಇಲ್ಲಿ ಗಟ್ಯ ತೋಟ ಮಾತದಿನ ಅಂಚೆ ಮೂಲಿ ಪರ್ಮನೆಂಟ್ ಅಂಡ್ ಪೋಂದು ವಾರನ್ನುಲ್ಲ ಇತ್ತೆಲ್ಲ ಬಾರಿ ಅಡ್ಡಾಡುಲ್ಲ ಎಂಕ್ಲು ಐತೆ ನಿಖಿಲ್ ನಟಿ ಏರೆ ಕೋಪ ಜಾಸ್ತಿ ಅತ್ತು ಈ ನಿಖಿಲ್ ರಜ್ಜಾನ ಇಲ್ಲದಾಗಲೇಟ್ ಅತ್ತು ಕೋಪ ಆರಡಲ್ಲ ಒಮ್ಮತ್ತದೆ ಈ ಒಮ್ಮತಾಡಿ ಇಪ್ಪುನ ಎಂಚ ಇತ್ತದಕ್ಲೆ ಗೊಂತೆ ಪನ್ಲೆ ಒಂಜಿ ಚೂರ್ಲ ಒಮ್ಮತಾಡಿಜ್ಜೇರು ಅವು ಇಟ್ಟದಕ್ಕೆ ಕಮ್ಮಿ ಅಡ ದುಮ್ಮದಕ್ಕೆ ಎಂಗ್ಲು ಒಮ್ಮತ್ತರಿಲ್ಲ ದಾಲ ಇಂಚಾವುಡು ಯಾನ್ ಪನ್ಲೆಕ್ಕ ಆಲ್ ಪನ್ಲೆಕ್ಕ ಆನ್ ತಲ ಅಂಚತ್ತು ಇಂಚನ್ ಪನ್ಪಲ್ ಅಯ್ನ ಆಲೋಚನೆ ಅಲ್ಪ ಆಂಡ್ ಪನ್ಪ ಯಾನ್ ಪನ್ನೇನೆ ಆಲ್ಕೇನೋ ಆಲ್ಕೇನು ಸುಲಾಭ ಉಂಡು ಸುಲಭ ಉಂಡು ಗಡಿ ಬಿಡಿ ಜಾಲ ಹೌದಾನ ಇತ್ತೆ ಹೂ ಲಾಭದಿಂದು ಓಡಿಸಿ ಈತು ಸುಲಾಭ ಉಂಡಮ್ಮ ಸುಲಭ ಉಂಡು ದಾನಿದ್ದೆ ಅಂದ್ರೆ ನಮ್ಮ ಮಗಲ್ ಕೈತಲ್ಲೋಲು ಎಂಗ್ಲಿ ಬರೋದು ಒಂದು ಮಾತ ಮಲ್ತದ ಬರ್ಪರು ಒಂಜಿ ಬೇಲದ ಒಂಜುಂಡು ಅಲ್ಲಿ ಭತ್ತದ ಬರ್ಪರು ಮೂಲಿ ಎಲ್ಲಿಯ ಮಗಲೆನ್ನ ಮುಲ್ಪನೆಲ್ಲು ಎಂಗ್ಲಿ ಎಡ್ಡೆ ಸಹಾಯತ ಬೊಕ್ಕ ಪುಲ್ಲಿ ಉಂಟು ಒಂಜಿ ಎನ್ನ ಒಂಜಿ ಪುಲ್ಲಿ ಇಲ್ಲ ಉಂಡು ಮುಲಿ ಅಲ್ಲ ಪೋಂದು ಬರೋದು ಎಂಕ್ ಹೆಲ್ಪ್ ಮಲ್ಪುಲು ಒಂದು ಧೈರ್ಯದ ಅಲ್ಲ ಎನ್ನ ಪುಲ್ಲಿ ಬಾರಿ ಧೈರ್ಯದ ಅಲ್ಲಿ ಒಂಚೂರು ಸೌಖ್ಯ ಇದ್ದೇನೆ ಎಲ್ಲ ತಗೋಪುಡು ಆಸ್ಪತ್ರೆ ಅಲ್ಲಿ ಬಾರಿ ಎಂಕ್ ಹೆಲ್ಪ್ ಮಲ್ಪುಡು ಎನ್ನ ಪುಲ್ಲಿ ಎಲ್ಲಿಯ ಪುಲ್ಲಿ ಎಲ್ಪ ವರ್ಷ ಲಡೆ ಆತ ನಿಕ್ಲೆಗೆ ಸ್ವಲ್ಪ ಪಾತೆರಡು ತಲೆಚಿಗೆ ಬತ್ತಿಂದ ಅಪ್ಪ ಗಂಟೆ ಬಿಡ್ತೇವೆ ಎಂಚ ಬುಡುಪುನಂಡ ಅರ್ಧ ಗಂಟೆ ಸರಿ ಆವಂತೈತೆ ಸ್ವಲ್ಪ ವರ್ಷಡು ಈರು ಗಲಾಟೆ ಜಾಸ್ತಿ ಮಲ್ತನ ಆರು ಮಲ್ತನ ಯಾನು ದಾಲನ ಪನ್ನಂಡ ಗಡಿಬಿಡಿ ದಾಲ ಪಾತೆರ್ದಿಜಿ ಆ ಗಡಿಬಿಡಿ ಪ್ರಶ್ನೆನೇ ಇಜ್ಜಿ ಎಂಗಳೊಳಗೆ ದಾಲಂಡ ವ್ಯತ್ಯಾಸ ಅಂಡಲ ಆಲ್ ದಾಲ ಪನ್ನಂಡ ಯಾನು ಒತ್ತೋನದ ಯಾನ್ ದಾಲಂಡ ಪನ್ನಂಡ ಆಲ್ ಸರಿ ಮಲ್ತೊಂದು ಪೋಪದಲ್ಲ ಇದು ಒಂದು ಎಲ್ಲಿ ಲಡೆ ಅನ್ನೋನ್ಗೆ ಏತ್ ಬಿಡ್ತಿಪ್ಪೆ ನಾವು ಅವು ಅರ್ಧ ಗಂಟೆ ಲಡೆ ಇಚ್ಚಿ 30 ನಿಮಿಷ 30 ನಿಮಿಷ ಲಡೆ ಇಚ್ಚಿ ಮೂಲಿತ 30 ದಿನ ಅಂಡಲ್ಲ ಸರಿ ಅವು ಕೆಲವು ಆದಿಪ್ಪರೆ ಅವು ಎಂಕಲೆ ಅಂಚಾಪಿ ಎಂಕಲ ಅರ್ಧ ಕಾಲ ಗಂಟೆ ಪೋದಾಂಡ ಅಂದಮ್ಮ ಅಂದ ಅದು ಕೋಪಡಿ ಎಂಕ್ ಡಿಪ್ಪೈತೆ ಓರಲಡ ಏನ್ ಜೋರ ಏನೋ ಅಲ್ಪೇರೋದ ಅಂಡ ಸಮಾಧಾನ ಮುಖ ಸಮಾಧಾನ ಬರ್ತಿದ್ನು ಎಂಚಿನ ಒಂಜಿ 5 ಜನ ಬೇರೆ ಜೋರು ಮಲ್ಪೆ ಎಂಚ ಪಿದ ಇಮ್ನಿ ಪೋಯನ ಲೆತ್ತನ ಬರ್ಪುಜೇರು ಟೀ ಜೋರು ದೀಪ್ನ ಐಕ್ ಮಾಡದು ಆತೆ ಟೀ ಮುಖ ಪಿದಾಯ ಪೋಪೇರು ಫೋನ್ ಮಾತಂಡ ಬರ್ಪುಜೇರು ಲೆತ್ತನ ಆತೆ ಅಂತಾರ ಕೋಪ ದಾಲ ಅನ್ಪುಜಿ ಮುಖ ಬರ್ಪೇರತ್ತಾರ వారి తప్పుంది గుర్తాము ఆరు పిదాయి ఒప్పుచారా అయికేం అంటున్నా పిదాయి దాయి ఒప్పున ముప్పై ఈతు జోరు ఫోన్ వరపును లెక్క చేందే అంచే ఇప్పుడు అంచే ಹಾತಿ ತೋಟ ಗಾಡಿ ಇರೆ ಇತ್ತೆ ಅಮ್ಮ ತುಲೆ ಈರು ಪನ್ನ ಸರಿ ಉಂಡು ರಪ್ಪ ಬರ್ಪೇರು ಉಲಾಯ್ ಬರ್ಪೇರು ಪಾತೆರ್ವಾರು ಅಂಡ ಇತ್ತೆ ಕಾಲು ಒಂಜಿ ಅರ್ಧ ಗಂಟೆ ನಿಕ್ಲ ಗಲಾಟೆದ ಅದನ್ನೆಲ್ಲ ಪಾತೆರ್ ಉಂಡಾರ ರಪ್ಪ ಗುಣ ಪುಣವು ರಪ್ಪ ಕೊಪ್ಪಡ ಒಂಜಿ ದಿನ 2 ದಿನ ಕೋಪಡು ಕುಲುದನೇ ಜೈತ್ನಕ್ಲ ಅರ್ಧ ಗಂಟೆ ಶಮನ ಅವು ಎಂಚ ಅಂದೊಂಚೂರು ಪನ್ಲೆ ಸುಮಾರು ಜನಕ್ಕೆ ಪ್ರಾಬ್ಲಮ್ ಉಂಡು ಸೊ ಒಂದು ಕೆಲವು ಜನಕ್ಕೆ ಪ್ರಾಬ್ಲಮ್ ಇಪ್ಪರ ಯಾರು ಅವು ಎಂಕ್ಲೆ ಪಣರಾಪುಜಿ ಅಂಡ ಎಂಚ ಬದುಕೋಡು ಬಾರಿ ಒರಿ ಗಡಿಬಿಡಿ ಆಂಡ ಬುಕ್ಕೊಟ್ಟು ಕಮ್ಮಿ ಆವಡು ಆ ಪಾತೆರ ಬಲ್ಲಿ ರಡ್ಡು ಜನ ರಡ್ಡು ಜನ ಜೋರಂಡ ಅಪಾಯ ಅಂಚದ ಒರಿ ಕಮ್ಮಿ ಇಪ್ಪಡು ಒರಿ ಅಂತ ಜೋರಿತ್ತಂದ್ರೆ ನಮಗೆ ಅರ್ಧ ಗಂಟೆ ಮುಗಿಯೋಡವು ಮುಗಿಯೋದ ಹೆಚ್ಚಾದ ಬೋಂಡ ಅವು ಹಾಳಾಪಡು ಅಂಚವಡು ಅಮ್ಮ ಇತ್ತೆ ಜೋರುಡು ಪೋಪುನೇರು ರಪ್ಪ ತಂಡ ಆಪುನೇರು
ಜೋರ್ದಾರೆ ಪೋಪೆರೆಂಕ್ ಏನ್ ಬೇಕ ಮನ್ಪಿದಿ ಏಳ್ನ ಜೋರು ಮಲ್ಪೆ ಆಜಿನದಲ್ಲ ಮುಲ್ಪ ಜೋರು ಮಲ್ಪೆ ಬೇರೆ ಬುಕ್ಕ ಮನ್ಪಿದ್ದೀರ ಅಂದು ಒತ್ತೊಂದು ಬೇರೆ ಅಂದೊಂದು ಒತ್ತೊಂದು ಬೇರೆ ಒತ್ತೊಂದು ಬೇರೆ ಅಂದ ಆತೆ ಆತೆ ಬೇತದಾಲೆಜ್ಜಿ ಕೋಪಡುಗ್ಲು ಜಂಕ್ಲು ಇತ್ನೆಟ್ಲ ಇಜ್ಜಿ ಅಪ್ಪ ಕೋಪಡು ಇತ್ತೆ ಆನ ಮೊನೆ ತುಂಡ ಬ್ಯಾಗ ಆಪುಜಿ ಮ್ಯಾನ ಮೊನೆ ತುಂಡ ಆಗ ಆಪುಜಿ ಪನ್ಪುನ ಕಾಲ ಸುಮಾರು ತೂತರ ನಿಕ್ಲಿ ಇತ್ತೆ ಜೋಕ್ಲೇನು ಪೂರ ಒಟ್ಟುಗು ಬತ್ತೊಂದಾರು ಜೋಕ್ಲೇನು ಒಂಜಿ ಒಗ್ಗಟ್ಟಿಡದಿ ಒಂದಾರು ಮಾತ ಜೋಕುಲು ಪುಲ್ಯರ್ಲು ನನ ಪುಲ್ಲಿಗ್ ಪುಲ್ಯರ್ಲ ಆಪುನ ಟೈಮು ಆ ಮಾತ ಪುಲ್ಲಿಗ್ಲ ಪುಲ್ಯರ್ಲ ಆತಿರತ ಅಕ್ಲು ಪೂರ ಒಟ್ಟುಗುಲ್ಲಾರು ಎಂಚ ಈ ಮಾತೆರ್ನ ಒಟ್ಟುಗು ದಿವನ್ನ ಎಂಚ ನಮ್ಮ ನಮ್ಮ ನಡತೆ ಎಡ್ಡೆ ಬೋಡು ನಮ್ಮ ನಡತೆ ಜೋಕುಲೆಗಳ ಪಂಗನ ಅವೇ ಕ್ರಮ ಜೋಕುಲ ತೂಪ ಎಂಚ ಪೋಪೇರು ಎಂಚ ಪೋಪುನ ಎಂಕ್ಲು ಜೋಕುಲೆಲ್ಲ ಎಂಕ್ಲೆನ ಹೊಂದೊಂದು ಎಲ್ಲ ಅಂಚತ್ತೆ ತಪ್ಪು ಜೋಕುಲು ತಪ್ಪು ಪೋಂಡ ನಂಗೆ ಅಂಚತ್ತೆ ಇಂಚ ಪಂಡು ಜೋಕುಲು ಸರಿ ಸರಿ ಕೊಂಡ್ರು ಮತ್ತೆ ಎಂಕಲ್ ನಮ್ಮ ನಡೆ ಬರೋದಿಲ್ಲ ಜೋಕುಲ್ಲ ಸುಖಟುಲ್ಲ ಖುಷಿಟುಲ್ಲ ಅಮ್ಮ ಎಂಚ ಅಮ್ಮ ಈ ಒಗ್ಗಟ್ಟನ್ ದಿವನ್ನೆ ಒಗ್ಗಟ್ಟು ಉಂಡತ ಎಲ್ಲಿ ಮಗಲ್ ಮುಲ್ಪನೆ ಎಲ್ಲರು ದಾಲ ಬರ್ರ ಪಂಡ ಬರ್ಪೋಲಿಡೆ ಬುಕ್ಕ ಮಲ್ಲ ಮಗಲ ಬರ್ಪೋಲ್ ಪಂಡ ಕೊಂಡ್ರು ಬೇರು ದಾಲ ಎಂಕ್ಲಿಗೆ ತಿನ್ಪು ನಾವು ಒಂದು ಮೂಲ ಪತ್ತೊಂದು ಬರ್ಪೋಲು ಎಲ್ಲಿಯ ಮಗಲ ಮುಲ್ಪ ಕೈತಲ್ಲೋಲು ಅವು ಒಗ್ಗಟ್ಟೆ ಆತ ಅವು ಸಮಾಧಾನ ಎಂಕ್ಲಿ ಪ್ರೀತಿ ಇರುಲ್ಲ ಎಂಕ್ಲು ಜೋಕ್ಲೆಡ ದಾಲ ಬೇದಜ್ಜಿ ದಾಲ ಪುಲಿಯಾರ್ಲೆಡ ಬಾರಿ ಪ್ರೀತಿ ಎಂಕ್ಲು ಅಂಡ ಬರೋದು ಒಂದು ಒಳ್ಳೆರು ಇತ್ತೆ ಜೋಕುಲೆನು ಆತ ಅನ್ಯೋನ್ಯವಾದ ಮಾತೆರ್ಲ ಒಟ್ಟುಗಿಪ್ಲಕ್ಕೆ ಎಂಚ ದಿವನ್ನ ಎಂಚ ಎಂಕಲ್ ಮಾರ್ಗದರ್ಶನ ಪ್ರಕಾರ ಎಂಕಲ್ ಪೋಯ್ಲಕ್ಕನ ಜೋಕಲ್ ಪಾಪ ಎಂಕಲ್ ಎಂಚ ಪಾಪ ಎಂಕಲ್ ಎಂಚ ಪಾತೆರುವ ಎಂಚ ಎಲ್ಲ ಎಂಕಲ ವ್ಯವಹಾರ ಎಂಚ ಉಂಡು ಐನ್ ಮತ್ತೆ ಜೋಕುಲ್ಲ ತೂಪ ಇವಾಗ ಅವೇ ಪ್ರಕಾರ ಜೋಕುಲ್ಲ ಅಂಚೆನೆ ಪೋಪೇರು ಅಂಚೆ ಅದೊಂದು ಎಂಚಮ್ಮ ಎಂಕ್ಲು ಮಲ್ನೆಕ ಉಲ್ಲೇರು ಅತಿ ಜೋಕ್ಲು ಪಂಡುಂಡ ಬರ್ಪೇರು ಪಂಡಿಜಿಂದ ಬರ್ಪಿಜೇರು ಅಕ್ಲು ಸಾರಿತನ ಬರ್ಪೇರು ಎಂಕ್ಲು ಪಾದ ತೂವನ್ ಬೇರು ಅಕ್ಲು ಮಾತೆರ್ಲ ಮೂಜಿ ಜನ ಒಳ್ಳೆರು ಕೈತಾಳ ಐನ್ ಜನ ಜೋಕ್ಲು ಎಂಕ್ಲೆ ಒರಿ ಕುಡ್ಲಾಡ್ಲೆ ಒರಿ ಮೈಸೂರುಡ್ಲೆ ಅಕ್ಲ ಬರೋದು ಒಂದುಲ್ಲೇರು ಅಕ್ಲ ಎಡ್ಡ ಪ್ರೀತಿಗೆ ತುಪ್ಪೇರು ಮೊಕ್ಕಲ ತುಪ್ಪೇರು ಬೋಡನಗ ಕುಡ್ಲೆ ಬರ್ಪೇರು ಇಡೆ ಎಂಗ್ ಹುಷಾರಿದ್ದಿನ 10 ಜನ ಅಂಚೆ ಎಂಕ್ಲು ಎಡ್ಡ ಇಡುಲ್ಲ ಮಾತೆರ್ಲ ಪ್ರೀತಿಡುಲ್ಲ ಇತ್ತೆ ಎಲ್ಪ ವರ್ಷದ ದುಮ್ಮು ಮದ್ಮೇಂಡತೆ ಎಲ್ಪ ವರ್ಷದ ಇಡೆ ಮುಟ್ಟ ಊರು ಬದಲಾಂಡು ಊರುದ ಚಿತ್ರಣ ಬದಲಾಂಡು ಎಲ್ಲೆಲ್ಯ ಕಾರ್ ಇತ್ತು ನಾವು ಮಲಮಲ್ಲ ಕಾರ್ ಬಾರಿ ಇಡೀ ಊರು ಬದಲಾಂಡು ಕರಾಯ ಎಂಚ ಬದಲಾಂಡು ಗೇರುಕಟ್ಟೆ ಎಂಚ ಬದಲಾಂಡು ಬೆಳ್ತಂಗಡಿ ಎಂಚ ಬದಲಾಂಡು ಇಡೀ ಊರುಡು ಸೌಲಭ್ಯ ಎಂಚ ಬರ್ತಂಡು ಸೌಲಭ್ಯ ಬಿಸ್ನೆಸ್ ಕೆಲವು ಜನ ಬಿಸ್ನೆಸ್ ಪೋಯರು ಕೆಲವು ಜನ ಕೃಷಿಗೆ ಪೋಯರು ಗಾಡಿನೇ ಬನ್ಕ ಫಸ್ಟ್ ಇರ್ದೆ ತೊನ್ನೆ ಗಾಡಿಯು ಅವು ಅಂಬಾಸಿಡರ್ ಗಾಡಿ ಅಂಬಾಸಿಡರ್ ಗಾಡಿ ಆಂಡು ಕೈಸರ್ ಆಂಡು ಫೋರ್ಡ್ ಆಂಡು ಡಾಜ್ ಡೆಸೋಟ ಆಂಡು ಬೇತೆ ಬೇತೆ ಗಾಡಿಯಲ್ಲಿ ಅವನ್ ಬತ್ತ ಇತ್ತೆ ಈ ಗಾಡಿ ಒಂದು ಸ್ವಿಫ್ಟ್ ಈ ಗಾಡಿ 14 ಮನೆ ಗಾಡಿ ಇಂದು ಕೂಡ 14 ಮನೆ ಗಾಡಿ ಆಂಡು ಒಂಜನ್ ಕೊರ್ದು ಒಂಜನ್ ದೆತ್ತೊಂದು ಒಂಜನ್ ಕೊರ್ದು ಒಂಜನ್ ದೆತ್ತೊಂದು ಈಗ ನಮ್ಮ ಗಾಡಿ ಇನ್ನು ಕೂಡ 14 ಮನೆ ಗಾಡಿ ಅಂದು ಕಾಲ ಬದಲಾಯಿಲೆಕ್ಕನೆ ಗಾಡಿಲ ಬದಲಾವಣೆ ಕಾಲ ಬದಲಾವಣೆ ಗಾಡಿ ಬದಲಾವಣೆ ಅಮ್ಮ ಬೋರಿದ ಗಾಡಿ ಹಿಡ್ದು ಸ್ಟಾರ್ಟ್ ಒಂದಿತ್ತೆ 14 ಮನೆ ಗಾಡಿಗೆ ದಾದಾನ್ ಬರ ಅಂದು ಅವಲ್ಲ ಕಾರಿಗೆ ಹೊತ್ತು ಕಾರ್ದ ಲೆಕ್ಕ ಹೆಂಗ್ ಗೊತ್ತಿಜ್ಜಿ ಎಂಕ್ ದುಂಬು ಗಾಡಿ ಹೋಗ್ನ ಕಾರ್ಗೆ ಚಪ್ಪಲಿಜ್ಜಿ ಕೋಟೆ ಎಲ್ಲ ಎತ್ತಿಜ್ಜಿ ಮದ್ಮಾನ ಒಂಜಿ ಕೋಟೆ ತೋರಿಯರು ಚಪ್ಪಲ ಅಪ್ಪನೆ ಮಾಡ್ದನ ಆ ಕಾಲೋಡು ಬುಕ್ಕ ಕಾರುಡು ಬುಕ್ಕ ಶುರು ಮಾಡ್ತಾನ ಮದ್ಮೆ ಆಯ್ಕ ಊರುಡು ಪೂರ ಅಪಗನೆ ಮಲ್ಲ ಮಲ್ಲ ಅಂಗಡಿಲು ಇತ್ತಾನ ಲೆಕ್ಕದ ಅಂಗಡಿ ಇತ್ತು ಮಲ್ಲ ಮಲ್ಲ ಅಂಗಡಿ ಇತ್ತಿದ್ದಿ ಒಂಜಿ ಒಂಜಿ ಇತ್ತಂಡ ಒಂಜಿ ರಡ್ಡು ಆತಿ ಕರಾಡೆ ಕೊತ್ತಿಜಿ ಇತ್ತಿತ್ತು ಬೋಳ ಗೇರ್ಕಟ್ಟೆಲ್ಲ ಅಂಜನೆ ಬಾಜಿ ಕಮ್ಮಿ ಇತ್ತು ಇತ್ತು ಅಂಗಡಿ ಮತ್ತೆ ಅಂಗಡಿ ಅದು ಸೆಟ್ರನ ವಸಂತ ಒಂಜಿ ಸೆಟ್ರನ ಇತ್ತು ಅಲ್ಪ ಗೇರೊಟ್ಟೆ ಎಂಕ್ಲಿ ಇದು ಬರೋಂದಿತ್ತು ನಾಲ್ಪ ಚಾ ಬರ್ದು ಬರ್ತದ ಆತೆ ಒಂಜೆ ಹೋಟೆಲ್ ಇತ್ತು ಅಲ್ಲಿ ಕಡ್ಲೆ ಗೌಡನ ಗೌಡನ ಕರಾಡೆ ಕಲ್ಲೇರಡಿ ಒಂದು ಗೌಡನ ಅಂಗಡಿ ಇರ್ತಾರೆ ಬೆತ್ತಗೆ ಅಂಗಡಿ ಕಮ್ಮಿ ಕಾಡು ಮಾತಾಡ ಅಂಗಡಿ ಮಾತಾಡ ಅಪಘಾತ ಮನರಂಜನೆಗೆ ಆಟ ಮಾತ್ರನಾ ಯಕ್ಷಗಾನ ಮಾತ್ರ ಐದು ಆಟ ಮಾತ್ರ ಬೇತ ಯಕ್ಷಗಾನ ನಾಟಕ ಮನರಂಜನೆಗೆ ಆಟ ಮಾತ್ರ ಉಪ್ಪಿನಂಗಡಿ ಮೇಲೆ ಬರುವಾಗ
ಸುಯರ ಪೋಪೆದಾರ ಹೊರ ಹೋಗ್ಬೇಡ ಈರು ಪೋಪೆದಾರ ಆಟಕ್ಕೆ ಬುರ ಆಟಗ ಒಲು ಕಾರ್ ಅಂದ್ರು ಹೋಗ್ಬೇದ ಮೂಲ ಆಟಗ ಒಲು ಗೊತ್ತುಂಡು ಕಾರ್ ಅಂದ್ರು ನಿತ್ತ ಇಲ್ಲ ಕಾರ್ ಅಂದ್ರು ಇಲ್ಲ ಅದು ಮಾಡಂತ ಯಾರು ಹೋಗ್ಬೇದ ಇದು ಆಟಕ್ಕೆ ಬುರಲ್ಲಿ ತೋಪೆದಾರ ಹೋಗ್ಬೇದ ಇಂಬೇರೆ ಈರೇನು ಪಿಕ್ಚರ್ಲೆ ತೋತಾರಾ ಪಿಕ್ಚರ್ ಬೇರ್ಲೆ ತೋತಿದ್ದೀರ ಅಂದು ಇಜ್ಜಿ ಅವೆನ್ನ ಮೈಸೂರಲ್ಲಿ ತೋಪೆದ ಪಂಜರಿಯಲ್ಲಿ ಇಪ್ನ ತಿರ್ತಿಪ್ನಾಗ ಆ ಪಂಡ ಸರಿ ಗೊತ್ತಾ ತಿರ್ತಿಪ್ನ ಸುಮಾರು ಸಾತಿ ಗೊತ್ತಾ ತಿರ್ತಿಲ್ಲಲ್ಲಿ ಪಂಜರಿಯಲ್ಲಿ ತೀರ್ಥಂಜಲಿ ಇತ್ತ ಅಪ್ಪಗ ಹೋತ ನಮ್ಮ ಮೈಸೂರಿನಲ್ಲಿ ತಗೋತಿದ್ದೀರಿ ಬೇರೆ ಕಮ್ಮಿ ಪಿಕ್ಚರ್ ಬರ್ಪೇಜ್ ಬೇರೆ ಪಿಕ್ಚರ್ ಕಮ್ಮಿ ಆಟ ಆಟಗ ಆಟಗ ಆಟದ ಜೋರಿತ್ತು ಮೊದಲು ಈರು ಆಟಡು ದಲ ಪಾರ್ಟ್ ವಿನಿ ಅನ್ಪದಾರ ಹೌದಾ ಪಾರ್ಟಿ ತೂರ ಬಾರಿ ತೂಪನ ಇಂಟ್ರೆಸ್ಟ್ ಬಾರಿ ಇಂಟ್ರೆಸ್ಟ್ ತೂರ ಇಂಟ್ರೆಸ್ಟ್ ಸೂಪರ್ ಬಾರಿ ಇಂಟ್ರೆಸ್ಟ್ ಆಟ ಆಟ ಆಟದೊಟ್ಟುಗು ಆಟದ ಬೇತೆ ಬೆತ್ತ ಓಲ. ಹಾಬಿಟಿ ಓಲ ಹಾಬಿಟಿಜ್ ಇಜ್ಜಿ ಹಾಬಿಟಿಜ್ ಜಾಗ ಓಲ ಕಂಬಳ ಕೋರ್ದಾಟ ಅವಲಾಯ್ತು ಗೊತ್ತಾಗ್ತದಾಯ್ತು ಕಂಬಳ ಅವಲಾಯ್ತು ಅವು ಇತ್ತೆದಾತ ಗೌಜಿಜ್ಜನ ದುಂಬು ಗೌಜಿಜ್ಜಾಡೆ ಇತ್ತೆ ಕಂಬಳನೇ ಮಿತ್ತೆ ಗೌಜಿ ಕಂಬಳ ಉಂಡು ಹ. ಅಂಡ ಕಂಬಳ ಓಪನ್ ಅಭ್ಯಾಸ ಇಜ್ಜೇಕ ಹ. ಕೋರ್ದಟ್ಟ ಓಪನ್ ಅಭ್ಯಾಸ ರಚಿ ಹ. ಆಟದ ಆಟದ ಜೋರು ಆಟದ ದುಂಬು ಪೋಪೆದೇರು ಇತ್ತ ಆಟ ಹೋಗ್ದೇರು ನೆಟ್ ದೂಪ್ನ ಮೊಬೈಲ್ ಇದು ಒಂದು ಆಟದ ಇತ್ತೆ ಮೊಬೈಲ್ ಮಸ್ತ್ ದೂಪೆರಾರು ಮೊಬೈಲ್ ಮಸ್ತ್ ಪೇರು ಅಂದ ಕೇನ್ಯಾದ ಕಂಪ್ಲೇಂಟ್ ಉಂಡಾ ಮೊಬೈಲ್ ಆಟದ ಇತ್ತೆ ಈರೆಗ್ ಆರೆಗ್ ಆಟ ತೂನ ಗಿರ್ದಾದ ಅನ್ಪೇರು ಈರ್ಲ ಪೋಪರಾರು ಉಂಟು ಆಟಗ ದುಂಬು ದುಂಬು ಆಟ ಕಮ್ಮಿ ಹೋಪ್ನ ಕಡಿಮೆ ಕಡಿಮೆ ಅರ್ಧ ದೂಪನ ಬರ್ತನ ಒಂಜಿ ವಲ್ಲ ವರ್ಷ ಒಂಜಿ ಆತೆ ಆರ್ಲ ಆತೆ ವರ್ಷ ಒಂದು ಎರಡು ಆಟ ತೋಪನೆ ನೋಡಿ ಧರ್ಮಸ್ಥಳದ ಆಟ ಐತಂತೆ ಏರುಗಟ್ಟೆಡು ಹೌದು 2 ಗಂಟೆ ಬಿಡೋದು ಎಡ್ಡ ಆತ ಧರ್ಮಸ್ಥಳದ ಆಟ ಎಡ್ಡ ಆತ ರೇಷ್ಮೆ ದಲ್ಪ ಅವನ 20 ಪಲಾರಂಭ ತತ್ತಂತ ಅದಕ್ಕ ಆಟ ತೋತ 2 ಗಂಟೆ ಬಿಡೋದು ಎಡ್ಡ ಆತ ಇತ್ತೆ ಎಲ್ಪ ವರ್ಷ ಅಂದ್ ನನ್ನ ನೆನಪಾಬ್ ನಮ್ಮ ಇತ್ತೆದಲ್ಲೇ ಬೊಲ್ಪು ಲಕ್ಕಿ ಉಡ್ಲೆ ಮ್ಯಾಗಿ ಉಂಡು ನಮಕ್ ಬೊಕ ಇಡ್ಲಿ ಉಂಡು ಸ್ಟೈಲ್ ಸ್ಟೈಲ್ದ ದೋಸೆಲುಲ್ಲ ಪೂರ ಮಲ್ತದ ಕೊರ್ರೆ ಉಂಡು ಇತ್ತೆ ಪೂರ ಅಂಚ ಐಕ್ ರೆಸಿಪಿ ಉಂಡು ಪನ್ಪೆರು ದುಂಬು ನಿಕಲ್ ಮದ್ಮೆನ ಬೊಲ್ಪುಗ್ ದಾಯ್ತ ತಿಂಡಿ ದುಂಬುದ ತಿಂಡಿಲು ಪೂರ ಪಂಜೀರಲ್ಲ ಗಂಜಿ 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 ಗಂಜಿಲ ಚಟ್ನಿಲ ಬೊಲ್ಪುಗೆ ಚಾ ಮಾತ ಇತ್ತಿ ಜಪ ಚಾ ಮಾತ ಇಜ್ಜಂಡ ಚಾ ಕಾಫಿ ಇತ್ತಿ ಜಪ ಚಾ ಕಾಫಿ ಇಜ್ಜಂಡ ಕಡಿಮೆ ಇಜ್ಜೆ ಇಜ್ಜಿ ಗಂಜೆ ಉಂಟುನ ಕಾಂಡೆ ಕಾಂಡೆ ಮಧ್ಯಾಹ್ನ ಮಧ್ಯಾಹ್ನ ಉಂಟು ಮನಸ್ಸು ಬೈಯಾಗಿ ಕೊಕ್ಕ ಮುಖವಯ್ಯ ಗಿಡ ಚಾ ಕಾಫಿ ಇತ್ತಾರೆ ಅಡಿಗೆಗೆ ಅಲ್ಪ ಇತ್ತೀರು ದಿನಕ್ಕೊರಿ ವರ ಇತ್ತೀರು ಅವಳು ಪಂಜರೆಯಲ್ಲಿ ದಿನಕ್ಕೊರಿ ಬರ್ತೀವಿ ಸರಿ ದುಂಬುದ ತಿಂಡಿ ಗಂಜಿನ ಗಂಜಿ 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 ಬೊಳ್ಪು ತಂಜನ ಗಂಜಿ ಅವೇ ಐತೆ ಬೆತ್ತಲ ಇತ್ತೆ ಇತ್ತ ಬೊಳ್ಪುಗೆ 8 ಚಾ ಹೊಡು ಹಾ ಬೊಳ್ಪು ನೀರು ಬರ್ತಾರೆ 2 ಗ್ಲಾಸ್ ಹಾ ಐದು ಬುಕ್ಕ ಚಾ ಹಾ 5 ಬುಕ್ಕ ಚಾ ಬರ್ತದೆ ಆ ತಿಂಡಿ ತಿಕ್ಕೊಂಡು ದೋಸೆ ತಿಕ್ಕೊಂಡು ಹಾ ದೋಸೆ ಎಲ್ಲ ಚಾಲ ಅಡೆ ಅಡೆ ದೋಸೆಲ ಚಾಲ ಆಂಡಲ ಹಾ. ಒಂದು 10 ಗಂಟೆ ಗಂಜಿ ಬೋಡೆ ಇತ್ತೆಲ ಇತ್ತೆಲ್ಲ ಗಂಜಿ ಬೋಡೆ ಇತ್ತೆ ಇರ್ನ ಆರೋಗ್ಯದ ಗುಟ್ಟು ಒಂಜಿ ಲೆಕ್ಕಡ್ ಗಂಜಿನ ಗಂಜಿ ಗಂಜಿ ಇಡ್ಡೆ ಆಂಡ ಬೊಳ್ಪುಲಕ್ಕೆ ಒಂದೊಂಜಿ ಚಾ ಒಂಜಿ ಚಾ ಪರ್ದು ದೋಸೆ ತಿಂದು ஒரு கத்தி பதம் தோட்டம் மீன் போப்பன முடியாது ಇತ್ತೆಲ ಇತ್ತೆಲ್ಲ ತೋಟ ಇತ್ತೆಲ್ಲ ಓ ಕತ್ತೆ ಅದೊಂದು ಕತ್ತಿ ಹೊತ್ತು ಮಾತ್ರ ಪೋಪನ ಬೇಲೆ ಸುಮಾರು ಉಂಟು ಬೊಲ್ಪು ಕತೆ ಸುಮಾರು ಬೇಲೆ ಅಲ್ಪ ದಾಯ್ತ ಮತ್ತೆ ಒಂದು ಯಾರು ಒಂದು ಪಂತಿ ಗಡುಪುನ ಒಂದು ಕನಕ ಗಡುಪುನ ಕೊತ್ತಾಳಿ ಗಡುಪುನ ಪಂತಿ ಬೇರೆಪುನ ರೋಡ್ದ ಬರಿಯ ಮತ್ತ ಕಿತ್ತು ಬೇರು ಕತ್ತಿ ಅದು ಬೇರು ಕತ್ತಿ ಇದ್ದಿಂದ ಆಪಿಸಿ ಹತ್ತಿ ಬೋಡಿ ಅಮ್ಮ ಇತ್ತೆ ಬಾರಿ ಖುಷಿ ಟುಲ್ಲಾರ ಇಂಚನ ಇಪ್ಪುಲೆ ನನಲ ಮಲ್ಲ ಮಲ್ಲ ಆನಿವರ್ಸರಿ ಆವಾಡು ಅಂಡ ಆರೋಗ್ಯನ ಕಾಪಾಡೋಣ ಅಂದೊಂಜುಂಡು ಸ್ವಲ್ಪ ವರ್ಷ ಈ ಸ್ವಲ್ಪ ವರ್ಷದ ಮೇರನ ಆರೋಗ್ಯದ ಗುಟ್ಟು ಈರರೆಗೆ ದಾಯ್ತ ಮಲ್ತಬಾರ್ದಿನಿ ಅಪಾಗಾರದ ಬಟ್ ಡೈಲಿ ದಾದ ಕೊರ್ಪೆದಾರೆ ತಿಂಡ್ರೆ ಐನು ಪನ್ನುಡು ದಯವಂಡ ಇತ್ತೆ ನಮ್ಮ ಮ್ಯಾಗಿ ಬೊಲ್ಪುಗು ಬೊಕ್ಕ ಸ್ಯಾಂಡ್ವಿಚ್ ಐನು ಬುರ ತಿನ್ಪುನ ಎಂಚ ದುಂಬುದ ಎಂಚ ದುಂಬುದ ಗಂಜಿ ಖಾಲಿ ಬೊಲ್ಪುರ್ದೆ ಬಲ್ಲೆ ಬಯ್ಯ ಮುಟ್ಟದ ಬೋಲ್ಪುರ್ದೆ
ಕಾಂಡೆ ಗಂಜಿ ಒಂಜಿ ಚೂರು ಚಾ ಬರ್ಪೆದೀರು ಒಂತೆ ಹಾ. ಬೊಕ ಗಂಜಿ ಹಾ. 3 ಸತ್ಲ ಗಂಜಿ ಉಂಟುನ ಮಧ್ಯಾಹ್ನ ಗಂಜಿ ಕಾಂಡೆಲ ಗಂಜಿ ಉಪ್ಪಾಟ ಇಂಚಿನಟ್ಲ ಉಂಟು ರಾತ್ರಿ ಗಂಜಿ ರಾತ್ರಿದ ಗಂಜಿ ನುಕ್ಕು ಇತ್ತದ ಲೆಕ್ಕ ಗಡಿ ಗಡಿ ಕೋರಿತ್ತನ ಕೋರಿ ಹಾ? ಕೋರಿ ಜಪ್ಪ ಕೋರಿ ಪಾಂಡ್ಲ ಊರ್ದ ಕೋರಿ ಆತ ಮಲ್ಪೆದ ಪಾಂಡ್ಲ ಇತ್ತೆ ಇತ್ತರ ಇಜ್ಜಿ ವಾರ ಮಲ್ಪುಜಿ ಇತ್ತೆ ಇರ್ ಬೊಲ್ಪುಡ್ದು ಮೂಜಿ ಬೊಡ್ತುಲ ಗಂಜಿ ತಿನ್ನೊಂದಿತ್ತನ ಮೊಳಪು ಗಂಜಿ ಮಧ್ಯಾಹ್ನ ಒನಪ್ಪು ಬೈಯೋಡು ಗಂಜಿ ಹಾ. ಅಂತ ಬೈಯೋಡೆ ಮುಣಪ್ಪೆ ಇತ್ತೆ ಬೇಗ ಉಣ್ಪೆದಾರ ಮೀನಿ ದುಂಬು ಗಂಜಿ ಇಜ್ಜಿ ಬೇಗ ಬಲ್ಪು ಗಂಜಿ ಚಾ ಬರണ്ട ಒಂದು 10 ಗಂಟೆಗೆ ಗಂಜಿ ಉಂಟು ರಾತ್ರಿ ರಾತ್ರಿ ಒಂದೊಂದು ಸಲ 8 ಗಂಟೆಗೆ ಆವಡೆ ಆವಡೆ 8 ಗಂಟೆ ಉಂಟು ಏತು ಜಿಪ್ಪುನು 8 ಜಪ್ಪು ಲಕ್ಕನ್ ಬೊಲ್ಪುಗು ಸ್ವಲ್ಪ 7:15 ಲಕ್ಕ 7:15 7 ಲಕ್ಕ 7:15 ಬುಕ್ಕ ಬರೋ ಟಿವಿ ತೂಪ್ ಜನ 8 ಟಿವಿ ಬಲ್ಪುಗು ತೂಪನಚ್ಚಿ ಹತ್ತು ರಾತ್ರಿ ರಾತ್ರಿ 8:15 ಕ್ಲೋಸ್ 8:30 ಕ್ಲೋಸ್ 8:30 ಈತ ದೂರ ದೂರ ಇತ್ನಾಗ್ಲು ಬರೋ ಫೋನ್ ಮಲ್ತೇರ ಗೌರ್ಮೆಂಟ್ ಅವು ಏರ್ದು ಕಮ್ಮಿ ಆಲ್ರೆಡಿ ಮೊಬೈಲ್ ಒಂದು ಇಪ್ಪತ್ತ ಅಪ್ಪಗ ಪಾತೆರ ಅಪ್ಪ 7:30 ಕ್ಲೋಸ್ 8:15 ಕ್ಲೋಸ್ 7:30 ಕೊನಸು 8:15 ಕೊಣಸು ಹಾ. 9 ಜಪ್ಪ ಎತ್ತಾಪುಂಡು ಏಪಲ್ ಜಪ್ಪ ಏಪಲ್ ಜಪ್ಪು. 9:30 ಜಪ್ಪ ಏನ ತುಪ್ಪುಜಿ ಹಾ? ಕುಲ್ಲರ ಜಾಸ್ತಿ ಆಪುಜಿ ಆಪುಜಿ ಅಂಚೆ ಜಪ್ಪ ಇತ್ತೆ ದುಂಬುದ ಫುಡ್ಡುಗ್ಲ ಇತ್ತೆದ ಫುಡ್ಡುಗ್ಲ ಪನುಡು ಇತ್ತೆ ತುಲೆ ಇತ್ತೆದ ಜೋಕುಲ್ನ ಫುಡ್ ತೂತಾರ ದುಂಬುದ ಜೋಕುಲ್ನ ಫುಡ್ ದುಂಬು ಈರ್ನ ಜೋಕ್ಲೆ ಪೂರ ದಾಯ್ತಮ್ಮ ತಿಂಡ್ರೆ ದಿನ ಆಯ್ತ ಗಂಜಿ ಚಟ್ನಿ ಉಪ್ಪಾಡು ಎಲ್ಲಿ ಅಪ್ಪನಾಗ ಒಂಜಿ ವರ್ಷ ಅದು 3 ವರ್ಷ ಆನೇಟ ದಾಯ್ತಲ್ಲ ಕೊರ್ತಿಜಾಕ್ಲಿ ಗಂಜಿ ಗಂಜಿನ ಪುರ್ಚಿದ ಏನು ಪೇರು ಮೈತದ ಗಂಜಿ ತಿನ್ಪಾನ ಮಣ್ಣಿ ಮಣ್ಣಿ ಮಲ್ತು ಬರ್ಪೇದು ಬೇತದ ಫುಡ್ ಕಾಲೇಜಿ ಮದ್ದು ಮಾತ್ರ ಕೊಂಡೊಯ್ತೇರು ಆಸ್ಪತ್ರೆ ಮಣ್ಣಿ ಮಾತ್ರ ಮಣ್ಣಿ ಮಾತ್ರ ಐಟಿ ಓಡ್ಸ್ ಇತ್ತನ ಓಡಿಸಿಲ್ಲ ಅಪ್ಪಗ ಓಡ್ ಕಾಲೇಜ್ ಅದ ಕಣೇರು ಮಾಡ್ತು ಮಾತ್ರ ಇದೇದ ಕಣ್ಣೀರ್ ಮಾಡ್ತಾರೆ. ಹುಷಾರಿದ್ದನ ಒಂಜಿ ಗೌಡೇರಿ ನಿಂತುಂಡು ಆರ್ನ ಮರ್ದು ಕೈ ನೈಕು ಜನಲ ಪರ್ಪನಲ ಆಸ್ಪತ್ರೆಲ ಹೋತು ಜೋಕ್ಲಿ ಆಸ್ಪತ್ರೆಲ ಹೋತು ಇಜ್ಜಿ ಕಜ್ಜಿ ಮಾತ ಇತ್ತನ ಒಂಜಿ ಗೊರಗ ಉಂಡನ ಮರ್ದು ಕರಾಯ್ಡು ಎರಡು ಮಾಡ್ದು ಪೂರ ಬೇರ್ದಾನೆ ಅವಕ ಆಪೇತನು ಊರ್ದ ಮಾತ ಸರ್ ಎರಡಕ್ಕೆ ನೋಡು ಇತ್ತೆ ನಮ್ಮ ಪೂರ ಮಲಮಲ್ಲ ಹಾಸ್ಪಿಟ್ಲಿಗೆ ಹೋಪುನ ಒಂಜಿ ತರಬೇನೆ ಅಂಡಲ ಹಾಸ್ಪಿಟ್ಲಿಗೆ ಹೋಪುನ ದುಂಬು ದುಂಬು ಅವೇ ಕೊರಗ ಉಂಡ ಮರ್ದು ಮಾತ ಎಂಗ್ಲ ಗೇರ್ ಕರಾಯ್ಡ್ ಒಂಜಿ ಹಾ. ಕೊರಗ ಉಂಡೆ ನಿಂತದು ಹಾ. 6 ತರಪವನ ಬೇರ್ದ ಮರ್ದದಲ್ಲ ಕೊರ್ಪಿದ್ದೀರಿ ಹಾ. ಐಟಿ ಇದಾಯ್ತು ಎಡ್ಡೆ ಮುಂಚೆ ಕಷಾಯ ಶೀತಾಂಡ ಇಂಚಿನ ಮಾತ ಕೊರ್ಪಿದ್ದೀರಿ ಐಟಿ ಗುಣ ಆಪೇದು ಆಸ್ಪತ್ರೆ ಬೋಯಿನ ಕಮ್ಮಿ ಓತಿನತ್ತು ಬಾರಿ ಕಮ್ಮಿ ಬಾರಿ ಕಮ್ಮಿ ಕಮ್ಮಿ. ಅಪ್ಪ ಇತ್ತೆ ಇತ್ತೆ ಆಸ್ಪತ್ರೆ ಹೋಗಪ್ಪ ಒಂಜೆ ಕ್ರೆಡಿಟ್ కొంచెం దానండ ಹೆಚ್ಚು ಕಮ್ಮಿ ಅಂಡ ಇಂಕಲ್ಡ ಟ್ಯಾಬ್ಲೆಟ್ ದಾನಂಡ ಇಪ್ಪುಂಡು ಆಂಡಲ ಒಂದು ಹೆಚ್ಚಂಡ ಆಸ್ಪತ್ರೆ ಹೋಪ ಜಗನ್ನಾಥ ರೆಡ್ಡಿ ಬೆಳ್ತಂಗಡಿ ಹ್ಮ್. ಹೋಪ ಸೂಪರ್ ಬಾರಿ ಒಂಜಿ ಸುಖ ಸಂಸಾರ ಬೊಕ್ಕ ಬಾರಿ ಒಂಜಿ ಎಡ್ಡೆಡು ಉಲ್ಲರ್ ಇಂಚನ ಇಪ್ಪುಲೆ ಒಂಜಾತ ನಿಕಲ್ದ ಪಾತೆರ್ಪಗ ಅಂದ್ ಬತ್ತ ಬೊಕ್ಕ ನಿಕಲ್ದ ಪಾತೆರ್ಪವನು ನಿಕಲ್ ಎಂಚ ಇತ್ತಾರಂದು ಮನ್ಪುನೆತ ಬಗ್ಗೆ ಎಂಗ್ಲಿಗೆ ಅನುಮಾನ ಇಜ್ಜಿ ಆಂಡ ನಿಕಲ್ನೇರ್ದ ಅದು ಮಸ್ತ್ ಜನಕ್ಕೆ ತೆರಿಯೋಡು ಮನ್ಪುನ ಮಾತ್ರ ಎಂಗಲ್ನ ಆಸೆ ಆತ ಒಂಜಿ ಪನ್ಲೆ ಇತ್ತೆದ ಅಕಲು ಈತೆ ಮದ್ಮೆ ಪೇರು ಎಲ್ಲೆ ಮದ್ಮೆ ಪೇರು ಎಂಚ ಇಪ್ಪುನ ಅಕಲು ಎಲ್ಪ ವರ್ಷ ಅಕಲಿ ಒಟ್ಟಿಗೆ ಇಪ್ಪುನ ಎಂಚ ಒಟ್ಟಿಗೆ ಬೋಡತ್ತ ಎಂಗ್ಲಿತ್ತು ನಾನು ತೂದಾಕ್ಲಿ ಒಟ್ಟಿಗೆ ಬೋಡೆ ಎಂಚ ಎಂಚ ನಾನದ ಕಾಲ ಎಂಚ ಅವನು ದೇರೆ ಗೊತ್ತು ಕೋಪ ಪುರ ಬತ್ತನ ದಾಯ್ತಾನ್ ಪುಡೆ ಕಂಡನೆ ದಾದನ್ ಪುಡ್ ಕೊಡಿದೆ ದಾದನ್ ಪುಡ್ ಕೋಪ ಹೋಗ್ತಾನೆ ಖಂಡನೆ ಅಂತ ಸಮಾಧಾನ ಮಾಡ್ತಾಡು ಹಾ. ಖಂಡನೆ ಅಂತ ಕೋಪ ಹೋಗ್ತಾನೆ ಬಿಡದೇನೆ ಸಮಾಧಾನ ಮಾಡ್ತಾడు ಅಂಚಂಡ ಕಾಲ ಪೋಪುಂಡು ದುಂಬೋಪುಂಡು ಹಾ. 2 ಜನ ಒಂಜೇಲೆ ಕಂಡ ಹಾಳಾಪುಂಡು ಹಾ. ಕೊಡು ಎರಡನ್ನ ಒರಿ ಸಮಾಧಾನ ಅಲ್ಲೇ ಆಗ್ಲಿ ಮಾತಾಡಕ್ಲಿ ಪೂರ ಸಮಾಧಾನ ನಡಿಪುಲೆ ಮಾತಾಡ ಸಮಾಧಾನ ನಡೀತಾರೆ ಹಾ. ನಮ್ಮ ಖಂಡನೆ ಕೋಪ ಹೋಗ್ತಂಡ ಬಿಡದಿವಂತ ಸಮಾಧಾನ ನಡಿಪೋಡು ಹಾ. ಬಿಡದಿಗೊಂತ ಕೋಪ ಹೋಗ್ತಂಡ ಖಂಡನೆಗೊಂತ ಸಮಾಧಾನ ಅಂಚೆತನ ಸಂಸಾರ ಪೊರ್ಲುಡು ಪೋಪುಂಡು ಇದನ್ನ ಪೋಪುಜಿ ಪೋಪುಜಿ ನಿಖಲ್ನ ಸಂಸಾರದ ಗುಟ್ಟು ಅವೇ ಇಂಕ್ಲು ಸಂಸಾರದ ಗುಟ್ಟವೆ ಆರೋಗ್ಯದ ಗುಟ್ಟು ಗಂಜಿ ಗಂಜಿ ಆರೋಗ್ಯದ ಗುಟ್ಟು ಗಂಜಿ ಇತ್ತೆಲ್ಲ ತನ್ಯಾನ ತಿನ್ನೋಲ್ಯಾ ಇತ್ತ ಜನ ಕೊಜಪ್ಪ ಹೊಡೆದ ತಿನ್ನೋಡಿ ಅಂತ ಅಂಡ ಈ ಚೌಳಿ ಅತ್ತಾವ ಹಾ. ಇಂಥದಕ್ಕೆಲ್ಲ ಚೌಡಿ ದಾಯ ಸರಿಯತ್ತೆ ಹಾ? ಸರಿಯತ್ತೆ ಹಾ. ಅದೇ ಗಂಜಿ ಇಲ್ಲಡಪ್ಪ
ತಿನಾಡು ತಂಜಾನ ಕಮ್ಮಿ ತಂಜಾನ ತಿನಾಡು ಅಂದು ಬೊಡ್ಚ? ಅವು ಬುಡ್ಚ ತಂಜಾನ ಸರಿ ಆತೈತೆ ಕೋಲ್ಡ್ ತಿನ್ನ ಬಲ್ಲಿ ಬಂತೇರು ಅಂಚದು ಕೋಲ್ಡ್ಗೆ ದಯ ಆಶೆ ಪಡ್ಡು ಬನ್ನಿ ಗಂಜಿ ಉಂಡತ್ತ ನುಪ್ಪು ಉಂಡತ್ತ ಐಕದು ಕೊಜಪ್ಪು ಹೊಡ್ದು ಕೊಜಪ್ಪು ಹೊಡ್ದು ಉಂಡ ಗಂಜು ನಾಡು ನಾನು ಗಂಜಿ ಉಂಡು ಕೊಜಪ್ಪ ನೆಜ್ಜಿ ಗಂಜಿ ಉನೋಡೆ ಗಂಜಿ ಉನೋಡೆ ಗಂಜಿಗೆ ಉಪ್ಪಾಡು ಕಜಿಪು ದುಮ್ನಾಂದ ಇತ್ತನ ಮಲ್ಲ ಕಜಿಪು ಸಾಗರ ನಿಜ್ಜಿ ಆರೆಗ್ ಫೇವರಿಟ್ ಮುಂದು ಮಲ್ತುಂಡ ರಡ್ಡು ಗಟ್ಟಿ ಉನ್ಪೇರು ಬಂಡ ದಾಯ್ತ ಮಲ್ತು ಬರ್ಪು ನೀರಾರೆ ರಡ್ಡು ಉನ್ಪೇರಪ್ಪ ಗಟ್ಟಿ ಉನ್ಪೇರು ಒಯ್ಟ್ಲಾಪ್ನು ಗಟ್ಟಿ ಬಡಾಂಡು ಒಯ್ಟ್ಲಾಪ್ನು ಸಾಗರ ಆವಡ್ ನಿಜ್ಜಿಗಲ ಓರಿ ಮೀನು ಆವಡ್ ನಿಜ್ಜಿ ತರಕಾರಿ ಎಡ್ಡೆ ತರಕಾರಿ ತರಕಾರಿ ಎಂಕ್ ಮಲ್ಪುವ ಕೋರಿ ಮೀನು ಮಾತಂಡ ತರಕಾರಿ ಮಲ್ಪುವ ಹೌದು ಅಂದು ಕೋರಿ ಕಡಿಮೆ ಮಲ್ಪುನ ಅಂಚೆ ಜಾಸ್ತಿ ಕೋರಿ ತಿನ್ಪುಜೇರು ಮೀನಂಡ ತಿನ್ಪೇರು ಆರು ಮಲ್ಪುನ ಕಜಿಪು ಇರೆಗ್ ಅವು ಇಷ್ಟ ಏರು ಆರು ಮಲ್ಪುನ ಕಜಿಪು ಮಾತ ಇಷ್ಟನೇ ಎಂಕ್ ಕೋರಿ ಮಂತನ ಇಷ್ಟ ತರಕಾರಿ ಮಂತನ ಇಷ್ಟ ಬೋವು ಮಂತನಲ್ಲ ಇಷ್ಟ ಅವು ಮಲ್ಪುನ ಹೂವು ಮಂತನ ಇಷ್ಟನೇ ತರಕಾರಿ ಮಂತನ ಇಷ್ಟ ಅದು ಐಟ್ಲ ಒಂಜಿ ಐಟಮ್ ಇಜ್ಜ ಅಂದು ಒಂಜಿ ಆರು ಮಲ್ಪುನ ಸೂಪರ್ ಅಂದು ಓ ಅವು ಐಟಮ್ ತೌಲೆಜ್ಜ ಪೆಪ್ಪರ್ ಒಂಜಿ ಮಲ್ಪುನ ಕೋರಿಡು ಅವು ಒಂತೆ ದೂರ ಆಪುಜಿ ಸಾರಡು ಮಂತನ ಇಡ್ಡೆ ಸಾಲ್ಟ್ ಮಲ್ಪುನ ಇಡ್ಡೆ ಚೂರು ಗಸಿ ಗಸಿ ಬೋಡು ಅದು ಗಸಿ ಗಸಿ ಬೋಡು ಕೊಡಕ್ಕನೆ ಓಡು ಹೌದು ಪುಲ್ಪೆನೆ ಪೋಡು ನಾನು ಗಸಿ ಗಸಿ ಬೋಡು ಗಸಿ ಗಸಿ ಬೋಡು ಕೊಡಕ್ಕನೆ ಓಡು ಪುಲ್ಪೆನೆ ಪೋಡು ಹಾಂ ಆಯ್ತಾ ಅದನ್ನ ಅಮ್ಮ ಧನ್ಯವಾದ ಧನ್ಯವಾದ ನಿಖಿಲಡ ಈತ ಪಾತ್ರನೇ ಕಾರಣದಾದ ಬಂಡ 70 ವರ್ಷಗಳ ವಿವಾಹ ವಾರ್ಷಿಕೋತ್ಸವದ ಶುಭಾಶಯ ಅಂತ ಹೇಳ್ತಾ ಇವರಿಗೆ 90 ಅವರಿಗೆ 87 88 ಇಬ್ಬರು ಕೂಡ ಸುಖ ಸಂಸಾರದಲ್ಲಿದ್ದಾರೆ, ಖುಷಿಯಲ್ಲಿದ್ದಾರೆ. ಇವರ ಆಶೀರ್ವಾದ ಎಲ್ಲರ ಮೇಲಿರಲಿ. ಅದರ ಜೊತೆಗೆ ಇವರಂತೆ ಎಲ್ಲರೂ ಬದುಕುವಂತಾಗಲಿ, ಎಲ್ಲರೂ ಕೂಡ ಅದೇ ರೀತಿಯಾದಂತಹ ಪ್ರೀತಿಯಿಂದ ಇರಲಿ ಅನ್ನುವಂತಹ ಕಾರಣಕ್ಕೋಸ್ಕರ, ಬಹುಜನರಿಗೆ ಇದೊಂದು ಸ್ಫೂರ್ತಿಯಾಗಲಿ ಅನ್ನುವಂತಹ ಕಾರಣಕ್ಕೋಸ್ಕರ ಜನಾರ್ದನ ಮತ್ತು ಕಮಲಾವತಿಯವರ ಸಂದರ್ಶನವನ್ನು ಮಾಡಿದ್ದೇವೆ. ಇಬ್ಬರು ಕೂಡ ಇನ್ನೂ ಕೂಡ ಖುಷಿಯಾಗಿರಿ. ನಿಮಗೆ ಮರಿ ಮೊಮ್ಮಕ್ಕಳ ಮದುವೆ ನೋಡುವಂತ ಭಾಗ್ಯ ಸಿಗ್ಲಿ, ಮರಿ ಮೊಮ್ಮಕ್ಕಳ ಮಕ್ಕಳು ನೋಡುವಂತ ಭಾಗ್ಯ ಸಿಗ್ಲಿ ಅಂತ ಹೇಳ್ತಾ ನಿಮ್ಮ ಜೀವನ ಸುಖಮಯವಾಗಿರ್ಲಿ. ನಮ್ಮ ಜೊತೆಗೆ ಮಾತನಾಡಿದ್ದಕ್ಕೆ ಧನ್ಯವಾದ. ಸಂದೀಪ್ ಶೆಟ್ಟಿ ಜೊತೆಗೆ ದಾಮೋದರ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಗೇರುಕಟ್ಟೆ.